गणी अलंकार भारी सब है ರೂಗೆಲ್ಲ ಹಾಕಿದ್ರು ಒಂದೊಂದು ಆಟ ಆಯ್ತಲ್ಲ ಒಬ್ಬ ಅದೇ ಮ್ಯಾಚ್ ತುಂಬ ಮಾತಾಡಿದ್ರೆ ಮೂಡಲ್ಲಿ ಇದ್ರು ಅವರು ಅದು ಮೊನ್ನೆ ಹೇಳಿದ್ರು ಪ್ರಾಮಾಣಿಕವಾದ ಕಾರ್ಯಕ್ರಮ ಈಗ ಇದು ಬೇಕಲ್ಲ ನನಗೆ ಅಂದೆ ಶಾಲೆಗಳ ನೆನಪಿತ್ತು ಮಾರ್ಚ್ ಶುರು घेते
ವಂದಿಸುತ್ತ ತಾನಾಗ ನುಡಿದನು. ಚಂದ್ರನಾತಿಗ ವದನ ಯುದಿಲಿ ಕಂದಿತೇಕೆ ಚಂದ್ರನಾತಿಗ ವದನ ಯುದಿಲಿ ಕಂದಿತೇಕೆ. ನುಡಿದನು. ಕಂದಿತೇಕೆ ತರತಗ್ಗಾಯೆ ಸೊಲುಮೆ ಸಂದಾಯೆ ದೇವರು ಎಟ್ಟೆ ಮಲ್ಪಾಡು ಮಗ ಅಣ್ಣ ಕೈ ಮುಗಿಯೇ ಕೈ ಮುಗಿಯೋ ಅಂದ್ರೆ ಆವಂದ ಮಗ ಪ್ರತಿ ಎಟ್ಟೆ ಪಾತೆರ ಪಾಳೆ ಮುಸುಂದು ದೂರ ಎಂಕ ಜನ ಉಗ್ರೋಗೇರು ಅಪ್ಪೆರೆ ಪಾಲೆ ಈರ್ನ ಮೋಕೆದ ಬಾಲೆ ಯಾನು ಏಪಲ ಈರ್ನ ಕೈತಲು ಬತ್ತಂದಂಡ ತರ್ಕದು ಪೆರ್ಕದು ಮೋಕೆನು ತೋಜವುನ ಪುಣ್ಯಾತ್ಮೆದಿ ಇನಿ ಈರ್ನ ಮೋನೆ ತೋಂಡುಂದಂಡ ಬಾಡದು ಪೋತುಂಡು ಏಪಲ ಪುಣ್ಯಮೆದ ಚಂದ್ರ ದೇವರ ಲೆಕ್ಕ ಐಶಿರೋ ತಿಂಜಿನ ಮೋನೆಡು ಇನಿ ಕಲೆ ಪನಪುಣವು ಇಜ್ಜಿ ದಾದನ ಯಥೆ ಉಂಡು ಪನಪುಣ ಅರ್ಥ ಮಲ್ತೊನ್ನೆ ಯಾನೆ ಅಪ್ಪಣ ಯಥೆ ಕಥ ದಾನಿ నేను మణిపొందే కుల్లదు ఈరే బేనే అనుభవిపునత్తే ఈర్న బాలే యానుల్లెప్పే పల్లె అనడ యాను ಸುಗುಣವಂತ ತನಿಯ ಕೇಳು ಮಂಜುನಾಥಗೆ ಸುಗುಣವಂತ ತನಿಯ ಕೇಳು ಮಂಜುನಾಥಗೆ ಸ್ವರ್ಗದಿ ಹೊರೆಯ ಕಳುಗಲೆನುತ ಮಂದಿ ಏಳನು ಸ್ವರ್ಗದಿ ಹೊರೆಯ ಕಳುಗಲೆನುತ ಮಂದಿ ಏಳನು ಮುಗುದ ಕರೆದು ತೀರ್ತೆ ನಾನು ಎಲ್ಲಿನಾದದೆ ಮುಗುದ ಕರೆದು ತೀರ್ತೆ ನಾನು ಎಲ್ಲಿನಂದದೆ ತೆಗಳು ತೇಗ ಜಾತಿಹೀನನೆಂದು ಬರದೆಯೇ ತೆಗಳು ತೇಗ ಜಾತಿಹೀನನೆಂದು ಬರದಿರೆ ಕಂದ ಮನಸ್ಸು ಕರಗದು ತಾಯಿ ಕಣ ನೀರು ತೆತ್ತೊಂದುಲ್ಲಾರಂದಕ್ಕೇನೋ ಮಗ ಅಂದಪ್ಪೆ ಕದರದ ದೇವಸ್ಥಾನಡು ಉಚ್ಚಯ ನಡತೊಂದುಂಡು ಪ್ರತಿ ವರ್ಷಲ ನಮ್ಮ ಎನ್ಸೂರ ಬರಿಕೆಡ್ದು 7 ಜನ ತುಮ್ಮನ ಬುಲೆ ಕಾಣಿಕೆ ನಾಡೆ ಕೊರೊಂದಿತ್ತ ಮಗ ಕಟ್ಟುಕಟ್ಟಾಳೆತಿ ಅಂದು ಅಂಚನೆ ಈ ವರ್ಷಲ ಕೊರಡು ಒಂದು ಆಸೆಡು 7 ಜನ ತುಮ್ಮನ ಬುಲೆ ಕಾಣಿಕೆಯನ್ನು ಒಟ್ಟು ಮಲ್ತು ದೀತೆ ಪುದೆ ಮೂಲೆ ತೋಜೊಂದುಂಡು ಅಂದು ದಾಯಗ ದೇವಸ್ಥಾನ ಮುಟ್ಟ ಪೋತು ಜವು ಪೋಪುಳ ಕಜ್ಜೆ ದಾಯಗ ಕಿನ್ನಿ ಚೆನ್ನಡ ಪಂಡೆ ಬಾಲೆ
ಓದು ಒಂಜಿ 7 ಜನ ಊರು ತಕ್ಲೆಲ್ಲ ತಂದವಲ್ಲ ಅಡೆ ಕೊನದು ಪೋಡು ಒಂದು ಅಂಡ ಒರೀಲ ಬರ್ಪುಜೇರು ಮಗ ಏರ್ಲ ನಮ ಇಲ್ಲಡೆ ಬರ್ಪುಜೇರು ಅಕಲ ಮಾತಾರಲ್ಲ ಬರಂದ ಇಪ್ಪೊಂಡು ಒಂಜಿ ಕಾರಣ ಅಂದ ಬೋಡತಿ ಕಾರಣ ಬೇತದ ಅಲತ್ತು ಮಗ ದಾದೆ ಪೆರೆ ಗತಿದ ಅಂತನ ಬಾಲೆ ಅಂದ ನಿನ್ನ ಯಾನು ಸಾಂಕೊಂದುಲ್ಲೆತ್ತ ತೀರ್ಥ ಜಾತಿದ ಏನು ಸಾಂಕೊಂದುಲ್ಲಾರು ಅಂಚಾದ ನಿಕ್ಕಲ ಇಲ್ಲದ ಮುಟ್ಟಿ ಕಲ್ಲಿ ಅಂಕಲು ಬಡತುಜ ಮರ್ಯಾದೆ ಇಜ್ಜಿ ನಿಕ್ಕಲಿಗೆ ಮಾನ ಇಜ್ಜಿ ನಿಜ ಮಾತ ಪೊಂಡೊಂದುಲ್ಲೆರಿಗೆ ಅಂಚಾದ ನೀನನ್ನು ಸಾಂಕಿ ನಡೆದಾತ್ರ ಇನಿ ಊರ್ದಕ್ಕಲು ಒರಿಲ ಈ ಬೇಲೆಗೆ ಬರ್ಪುಜೇರು ಮಗ ಅಪ್ಪೆರೇ ನಾಯಕನ ಮದಿಗೆ ನಡೆಸೋವೆ ಕಾರ್ಯವ ಮಾತನಾಲೆ ಪೂಜನ್ನಯಕ ಜನನಿ ಮಾತನಾಲಿ ಪೂಜನ್ನಯ ನಡೆಸುವೆ ಕಾರ್ಯವ ನಡೆಸುವೆ ಕಾರ್ಯವ ಮಾತನಾಲಿ ಬೋಧಲಾಯ ನೀ ಮಾತನಾಲಿ ಬೂದು ಮಾತನಾಲಿ ಬೋಧಲಾಯ ಪ್ರೀತಳೆ ನಾ ಕೇಳ್ದ ವಸ್ತುವಾಗಿ ಎಲ್ಲೋ ಪ್ರೀತಳೆ ನಾ ಕೇಳ್ದ ವಸ್ತುವಾಗಿ ಎಲ್ಲೋ ನಾ ಪ್ರೀತಿಯಿಂದೆಯುವೆನೋ ನಾ ಪ್ರೀತಿಯಿಂದೆಯುವೆನೋ ಪ್ರೀತಿಯಿಂದೆಯುವೆನೋ ಹೊರೆ ಕಾಣಿಕೆಯ ಹೊರೆ ಕಾಣಿಕೆಯ ಹೊರೆ ಕಾಣಿಕೆಯ ಹೊರೆ ಕಾಣಿಕೆಯ ಹೊರೆ ಕಾಣಿಕೆಯಾಗ ಪ್ರೀತಾಳನಾಗಿದ್ದ ವಸ್ತುವನೆಯಲು ಪ್ರೀತಿಯುವೆನು ಮಾತೆ ಕೇಳ್ತಿಲ್ಲಗ ನಡೆಸುವೆ ಕಾರ್ಯವ ಮಾತನಾಲಿಪುದು ಎನ್ನಯಾಗ ಪ್ರೀತಳೆ ನಾ ಕೇಳ್ದ ವಸ್ತುವ ಈಯಲು ಪ್ರೀತಿಯಿಂದೆಯುವೆನೋ ನಾ ಪ್ರೀತಿಯಿಂದೆಯುವೆನೋ ಹೊರೆಗಾಳಿಗೆಯ
ವ್ಯತ್ಯಾಸವಾದ ಪುಣಿಗೆ ಸೊನ್ನೆ ಮಾತು ಅದೇ ಚಿತದಾನ ಮಲ್ಪುಣು ಮನುಷ್ಯನು ಸೈತ್ ನಕ್ಲೆ ಎನ್ಪತ್ತಾವು ಚಿಂತೆ ಅವು ಜೀವ ಇತ್ತು ನಕ್ಲೆ ಎನ್ಪತ್ತಾವು ಕ್ಷಣ ಕ್ಷಣಕ್ಕೂ ಕೊರೆ ಒಂದಿ ಪುಣಿಗೆ ಮನಸ್ಸಿಗೆ ಬೇನೆ ಅತಿಯಾದ ಪೋಪುಣಿಗೆ ಅಂಚ ಆನಂದಾಂಡ ఆయన ಆರೋಗ್ಯನೇ ಹಾಳಾವರ ಸಾಧ್ಯ ಉಂಟು ಅಂಚಿನ ಸ್ಥಿತಿ ಪನ್ಪುಣ ಇರನ ಪಾಲಿಗೆ ಬರೆಯರಬಲ್ಲಿ ಈತ ದಿನ ಕಟ್ಟು ಕಟ್ಟಾಲಿಡು ದೇವರ ಸನ್ನಿಧಿಗೆ ಸಂತವಡಂಚಿನ ಆ ಪುದೆ ಸೇರುಜೆ ಪನ್ಪುಣ ಯಥೆ ಪನ್ಪುಣ ದಿಂಜಿದು ಪೋತು ಮರ್ಯಾದೆ ಪೋಪುಂಡು ಮರ್ಯಾದೆ ಪೋವರ ಏರ ಮುಡುಪೇರು ಪಲ್ಲಿಗೆ ಎಂಕ ಪೇರನ್ನು ಪುಗೋರ್ದು ತಾಂಕಿನಂಚಿನ ಪುಣ್ಯಾತ್ಮಿದಿ ಸರಿ ಗೊತ್ತಾಗ್ಬಿಡು ಬೇರೆ ಉಪ್ಪು ಕೊಡ್ತೇವೆ ಬುಲೆಟ್ ಜನ ಈ ಐದು ಹೆಚ್ಚಿಗೆ ತಿನ್ಪ ನಿನ್ನ ಒಡೆ ಹೋಗ್ಕೊಂಡು ಏನು ತಿಂದನಾತೆ ಬಿಜಾಯ್ ಬಾಬು ಐಕೆ ಹೇಳ್ತಾ ಸಾಯ್ತು ಅಪೆರೇ ಈರು ಕಣನೀರ ಬಣ್ಣಂಡ ಅವೇನು ತೂದು ಸೈಸೊನ್ನಂಚಿನ ಜಾಯಮಾನದ ಈರ್ನ ಬಾಲೆ ಯಾನತ್ತೆ ಈರ್ನ ಮರ್ಯಾದೆ ಖಂಡಿತವಾದ ಕೊಯರ ಬಿಡುಪುಜಿ ಅಂಚಂದೆ ಏಪಲ ಬೇಲೆಗೆ ಬರ್ಪನಂಚಿನಕ್ಲ ಇನಿಕಾನಗೆ ಏನ ತಾಂಕೇರ ಬಣ್ಣಂಚಿನ ಒಂದೇ ಉದ್ದೇಶದಿ ಒಂದು ಸಸಾರಡೆ ಬರಂದೆ ಕುಲಿಯರೆ ಅಪೆ ಅಮ್ಮ ದಯಪಾಲಿಸು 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 ಅಮ್ಮ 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 ಎಲ್ಲ ಬೋಲ್ಟ ಮಾತ್ರ ಗುಣಾಸೊಂಡು ಏಳು ಸೇರಾರಿ ಏರು ಬಂಡೇದು ಅಕ್ಲೆ ಕಥಾ ಎಂಕ ಒರಿಯಾಗಿ ಒರಿಯಾಗಿ ಹಾ ತಾಯಿಗ 7 ಜನ ತುಮ್ಮುನ ಪುದೆನು ತುಂಬೊಂದು ಪೋಪುನೆ ಯಾನ್ ಒರಿಯೇ ತುಂಬೋಡ್ಚ ಹೊರಿಯೇತು ಮೈಗೆ ಏಳು ಸೇರಾರಿ ಅಂದ್ ಐಡ್ದ ಬುಕ್ಕ ಎಲ್ಪ ಬಂಗುಡೆ ಇರತ್ತ ಕೊಡಿ ಅಲ್ಲೇ ಬಂಗುಡೆದ ಉಣಾಸೊಂಡುಗೆ ಏರ್ಲ ಕೈ ದಕ್ಕದು ಕುಳ್ಳುಲ ಗಿಡವಲ್ಲ ಬಂಗುಡೆ ಬಂಗುಡೆ ಏತು ಸ್ವಲ್ಪ ಏರೆಗ್ ಅಗ್ಲೆ ಏರು ಬಂಡೇದು ಬಂಡೆ ಆಗ ಒರಿಯಾಗ್ ಒರಿಯಾಗಿ ಐಡ್ದ ಬುಕ್ಕ ಎಲ್ಪ ಅರಿತ ಚಕ್ಕುಳಿ ಚಕ್ಕುಲಿ ಅರಿತ ಚಕ್ಕುಲಿ ಅರಿತ ಚಕ್ಕುಳಿ ಸ್ವಲ್ಪ ಒಬ್ಬ ಮಗ ಬುಕ್ಕ 7 ಕುಜಿಲು ಕಲಿ ಕಲಿ ಎಂಕ್ಲಗೆ ಯಾವ್ದು ಮಾರ ನಿಕ್ಕೊಳ್ತಿ ಏನು ಕಾಳಿ ಬೋಡ್ತ್ರ ತುಂಡು ನಮ್ಮಡ ಆರ್ಲ ಬಂತೇರು ಒಂದಿ ಬುದ್ಧಿ ಅಡೆಗೆ ಮುಗಿಜಪ್ಪೆ 7 ಜನ ಪರ್ಪುನ ಗಂಗಸರ ಎನ್ನ ಪಾಲುಗು ಕೊರುಡು ಇರು ಎಷ್ಟು ಜನ ಬರ್ಪುನ 7 ಜನ ಬರ್ಪುನ ಗಂಗಾಸಾರ ನಿಕ್ ಕಲಿಲ ಗಂಗಾಸಾರ ಅವು ಬರ್ತಿ ಒಟ್ಟು ಬರುತ್ತೆ ಕಪ್ಪು ಪರ್ಪುನೆ ಏನತ್ತ ಅಂದ್ರೆ ಅವು ಬಲ್ಲೆ ಬಲ್ಲಿ ಆಯ್ ಬರ್ಪುನ ಎತ್ತ ನಿಕ್ಕದಾನೆ ತಾಗಬೋಡೆ ಅಪ್ಪರೆ ಒನಸು ಮಲ್ಪಡುಂದಂಡ ಕೊದ್ದಿಯಲು ಬೋಡು ಅಗತ್ಯ ಅತ್ತೆ ಕಜಿಪು ಬರ್ಚಿ ಕುಡು ಮಸಾಲೆದ ಕಜಿಪು ಮಲ್ತದೆ ಒರ್ಳುಡೆ ಬಲಸಡಿ ಕೊದ್ದೆಲು ಐತಾ ಗುಡು ಬಸಳೆದ ಅವು ಒಂಜಿ ಗುರ್ಕೆ ಬೋಡವು ಏವನ್ನ ಏಳು ಸೇರಾರಿ ತಗೊಂಡು ಬದಲು ಅವು ಒಂಜಿ ಗುರ್ಕೆ ಬೋಡವು ಏತ್ ಬೋಡ ಆತ್ ನಾಳೆನು ತೊಂಕೊಂಡು ಪೂರ ಬಸಳೆ ಕೊಯ್ ನಾವು ಬೊಕ್ಕ ಉಂಡುದು ಲಕ್ಕೆ ಬೊಕ್ಕ ಒಂಜಿ ಕ್ರಮ ಅಂದು ಉಂಟದಲ್ಲ ಅಚ್ಚಿ ಬಕ್ಕ ಪಜ ಮಂದಿರಿ ಬೋಡ ಬೋಡ ತೆಪ್ಪರ ಚೆಪ್ಪರ ಹತ್ತಮೆ ಮಗ ಆತ ತಿಂದಿದ ಆತ ಬರ್ದು ಓಡಲ್ಲ ಅಕ್ಕುನೆ ಬಚ್ಚಿರೆ ಬಜ್ಜಾಯಿ ಬಚ್ಚಿರ ಬುಲು ಒಂಜಿ ನಾಲ್ ಬುಡಾಯಿ ಬೋಡ ದಾಯ್ ಟಿಕೆಟ್ ಮಾಡ್ರೇನಾ ಬೊಕ್ಕ 7 ಜನ ಹೊರ ತಿನ್ಪುನ ಓರ ತಿನ್ಪುನ ಬಚ್ಚಿರೆ ಬಜ್ಜಾಯಿ ಬೋಡು ಅವನ ಈತ ಮಾತಾಯಿನ ಬಲಸಲು ಒಂಜಿ ಕ್ರಮ ಅನ್ನುಂಡು ಅವೆಂಚ ಒಂಜಿ ಮನೆ ಕೊನತ ದೀವುಡು ಒಂಜಿ ತಡಪೆ ತಡಪೆಗೆ ಒಂಜಿ ಕೊಡೀರೆ ಕೊಡೀರೆ ನೀರು ಪಾಡ್ದು ಗಡಿಪೋಡು ಐಡ್ದು ಬೊಕ್ಕ ನುಪ್ಪು ಬಲಸಲೇ ಯಾನು ಪಂಡಿನಂಚನ ಮಾತಾಯಿಲ್ಲ ಬಲಸಿರನಂಡ ಎಂಕ ತೃಪ್ತಿ ಆಪುಂಡು ಎತೆ ಮಲ್ಪೊಡ್ಚಿ ಈ ಪಂಡಿ ಗಳಿಗೆಡೆ ವ್ಯವಸ್ಥೆ ಪೂರ ಆತಂಡು ಅನ್ನ ಪೋ ಅಪ್ಪೆ ಮನೆ ಬರ್ತದ ಪೂರ ಕೊಂಡ ಕೊನ ಎತ್ತ ಅನುಮಾನದಾಯಕ ಅನುಮಾನ ಪಡ್ಚಿ ಸಂಶಯ ಪಡ್ಚಿ ನಾನು ಪದೇ ಮಂದಿರಿ ತುಂಬಾ ಗೊತ್ತಿಲ್ಲ ಪೋ ಮನೆಗನದು ಅಣ್ಣಾರ್ದ ತೀರುಜಿ ಅಂಚ ಬೊಕ್ಕೋರಿಲ್ಲ ಮನ ಪೂಜೆರ ಬಂಡ ಅನುಮಾನ ಅನುಮಾನ ನೀ ಈ ಕುಲ್ಲಾರ ನಾವು ದಿದ್ದನು ಅವ ಆಯಗ ಆಗಲ್ಲ ಬೇಗ ಮುದ್ದೆ ತುಂಬ ನೀಯ ಇತರೇನು ಕುಳ್ಳು ಸಾಯರು ಅಪ್ಪರೆ ಮನಸ್ಸು ಕುಲ್ವೆ
ಕುಲ್ಲ ಮಗ ತಡ್ಪೆ ಕಣ ತಡ್ಪೆ ಏ ನೀನೇ ಎಂಚಿನ ತಿರ್ಗಾಂದ ಅರ್ಪಣ ಇಂಜಿನ ತಡ್ಪೆ ನೆಲಕ್ಕಾಯ ಈ ನೆಲಕ್ಕಾಯ ಅರ್ಪಣ ಅತ್ತ ಅವಳಲ್ಲ ಅಂಚಿಂಚು ಬೋಡು ಇರೆ ಕಣ ಕೊಡಿ ಇರೆ ಇರಬಾರ್ದು ಅಂತಾನೈ ಇರಕ್ಕೆ ನೀರು ಇರಕ್ಕೆ ನೀರು ಅದಂತ ಬರೀ ಕೂತಿಲ್ಲ ನೀರ್ಗನ ಈ ಎಂಜಿರಕ್ಕಿದಲಕ್ಕೆ ಒಂದು ನಾಲ್ಕು ಉಂಟು ಇರಕ್ಕೆ ನೀರು ಇರತ್ತ ಮಂಡ್ಯಗ ನನ್ನ ಮಂಡೆ ವಾಯ್ಪನಕ್ಕೆ ನಿನ್ನ ಮಂಡೆ ವಾಯ್ತು ಸರಿದಾಗ ಆ ನನ್ನ ನುಪ್ಪುಗನ ಈ ಬಾಡೊಚ್ಚು ನಾನು ಏನು ಮಾಡಿ ಅಪ್ಪನೇ ಬಲಸೊಟ್ಟು ಒಂದೇ ಮಾಡಿ ಎಕ್ಕಾಗಿ ಮುಂದಿಪ್ಪ ಅಲ್ಲ ಪೂರ ಆಗಿ ದೊರ್ತು ಬಂಗುಡೆ ಬಂಗುಡೆ ಅಡಿಗೆ ಅರಿಸೆ ಬಂಗುಡೆ ಕಾಯ್ತಿದೆ ಪೂರ ಕನ್ಫ್ಯೂಸ್ ಕ್ರಮ ಒಟ್ಟು ದೀವಡ ಉಟ್ಟಾಡಗದಿ ಮಾಡ್ತಿ ತುಟ್ಟವನು ಬಂಗುಡೆ ಇಲ್ಲ ಇಲ್ಲ ದಾದ ಮಂಗಲ ಧೂಪ ಚಕ್ಕುಲಿ ಚೆಕ್ಕೊಳ್ಳಿ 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 ನನಗಾಯ್ತು ಒರಿಪಾಡ ಪೂರ ಬಾಡು ಅಲ್ಲ ಅಪ್ಪ ಅದು ಸ್ವಲ್ಪ ತಂದು ಆಟ ಬನ್ನಿ ಆಯ್ ಉಂಚಿನ ಅಲ್ಪ ಉಂಟು ಜೇಕ ಅವೇಂಜಿನ ಕಲಿವಂಡು ಬ್ಯಾ ಕುಡು ಮಸಾಲೆದ ಹಾ ಒಂದು ಅಂಟೆ ಇವಂತ ಪಾಡಿ ಕಲಡ್ಡದು ಈ ದಾದ ಅವತ್ತರದೆ ಅವು ಕೊಡುವ ಆಗಿರುವ ಪೂಜ ಇವೇನು ಸರಿ ಮಲ್ಪರ ಈ ಜನ ಕೊಡ್ಬಲ್ಲಿ ಇನ್ನ ಹಾ ನನ್ನ ಕಲಿ ಬತ್ತಂದು ಅಲ್ಲ ಈ ಅಂಚಿನ ಬೇರೆ ಬೋರಿದ್ದು ಬತ್ತಂದು ಅಕ್ಕ ಸುಳಿಂಪುಣು ದಿಲಲ್ವಾ ಗಂಗಸರ ಹಾ ಅವು ಬೇಗ ಗೊತ್ತದ್ದು ಪುಣ್ಯಾಗ ಒಂಜಿ ಚೊಮ್ಮು ನೀರು ನೀರು ಅವಳೆ ಮೆಲ್ಲ ಅಮಸರ ಮಲ್ಪಾಡ ಐಕ್ ಮೈಪ್ ಕ್ರಮ ಕ್ರಮ ಕೈಗೆ ಕ್ರಮ ಬಡಿಯನ ಬೆಲೆ ಮುನ್ನಾರದು ಕೈದಕ್ಕಿರತ್ತೆ ಕ್ರಮ ಉಂಟು ಅವು ಒಂದು ಪುಣ್ಯಕ್ಕಲ್ಲ ಕ್ರಮ ಉಂಟು ಬೇ. ಚಪ್ಪಲಿ ಚಂಡಿ ಈ ನಿನ್ನ ಲೆಕ್ಕ ಪೆತ್ತ ಪುರ್ಕದಿಂದ ಲೆಕ್ಕ ನೀನು ಪುನಃ ಮಂಜುನಾಥ ಸ್ವಾಮಿ ದೇವರನ್ನು ಮನಸಾರೆ ಸುಗಿತು ನಿನ್ನೆ ಅಪ್ಪೇ ಪಣಸ್ವ ಅಣ್ಣ ಒಣಸು ಒಣಸು ಆವಡ ನಮ್ಮ ಏನು ನಮ್ಮ ತೂಗುನು ಅವು ಉಂಟು ಬೇ ಅವ ಈ ತೂವಡು ನಮ್ಮೆ ಏಯ್ ಈ ಓಂತಿದ ಲೆಕ್ಕ ದಾದ ಮಾರಾಯ ತೂಕು ಆಯ್ ಉನುವೆ ಅವ ಐದು ತೂ ಒಂದು ಗುಲ್ಲೋಡು ಚಕ್ರಿ ಕಟ್ಟ ಆಯ್ ಕಣ್ಣಾಗ ಇಟ್ಟಿ ಏಯ್ ದುರದುವೆ ಪೂರ ನಿಂಗೆ ಒಗ ಎಲ್ಜಿ ಅಂತ ಪುದೆ ತುಂಬೋಡ್ಚ ಬೆಲ್ಲ ಬೆಲ್ಲ ನಮ್ಮನ ಬಂಗುಡಂಗೆ ತುಂಡು ಎಂತದಿಲ್ಲ ನಾಯಿಗೆ ಬೇಜಾರು ಮುಳ್ಳಾಂಡಲಿಪ್ಪ ಕೆಲವು ನಾಯಿಗೆ ಆತೊಂದಿಲ್ಲ ಇದಕ್ಕೆ ಎಕ್ಕಿಲ್ ತಿಕ್ಕು ನಾನೆ ಓ ಎನ್ನ ಕೆಟ್ಟಡ ತಾನಂತ ತಿಕ್ಕೊಂಡಿದ್ದೆ ಅಲ್ಲ ಅದೇ ಬಂಜರ ಉಣು ಮಗ ಏ ಹೌದಾ ಕಕ್ಕವಿ ಆಡಿಗೆ ಬರ್ತಾನೆ. ಆಡಿಗೆ ಬರ್ತನ ಮನಸ್ಸು ಮತ್ತು ನಾವು ಸಮಾಧಾನ ಅಂಟಂದು ನೆಮ್ಮದಿ ಆಡು ಅಡಿರ್ದು ಬರ್ತನ ಅಂದಿಲ್ಲ ಅವ ಆಡಿಗೆ ಬರ್ತಾನೆ ಕೈದಕ್ಕೆರ ನೀರು ಅದೇ ಕೈಬೇಕು ಒಟ್ಟು ಏಯ್ ಈ ವಚ್ಚೊಂದು ಬಂದ ಆಯೆ ಅಪ್ಪ ನೆಲಮಾಳಿಗೆ ಅಡಿಯರ್ ಲೆಕ್ಕ್ಯಾರತ್ತ ಅಪ್ಪರೇ ಮಂಜಾರ ಮನಸ್ಸು ಮಂತ್ರಿ
कोणारब्द ಈ ಇಚ್ಛಾನ ಬಂಗಾರ ನಿಂಗವನ ನಿನ್ನ ಬುಚ್ಚಲಿದ್ದ ನಿನ್ನ ಆಯಿಲ್ ಒಳಕ ನಾಲ್ಕು ಹಾಕೋದಿಲ್ಲ ಅಪ್ಪರೇ ಒನ ಸಾಯಿಬ ಕೊಂಚ ಕ್ರಮ ಉಂಡು ಬಂತು ಬತ್ತಿರ ಮುಳುಗನಮೆ ಬಚ್ಚರೆ ಪೂಲ್ ಬಚ್ಚರೆ ಪೂಲ್ ನಿಕ್ ಮರತ್ತಿದ್ದ ನಮೆ ಸುಣ್ಣ ಒಂತೆ ಮಾಡ್ದತ್ತ ಸುಣ್ಣ 7 ಜನಕ್ಕೆ ಬರ್ದೆ ಬಾಯಿ ಬೇತಿರುವ ಪುಣ್ಯಾತ್ಮ 7 ಜನಕ್ಕೆ ಬಚ್ಚರೆಗೆ ತಕ್ಕ ಸುಣ್ಣ ಆದಿ ಜನಕ್ಕೆ ಗೊತ್ತಿಲ್ಲ ಆ 7 ಜನತ ತುಂಬೋಟ ಆಯ್ತು 7 ಜನಕ್ಕೆ ಬರ್ದತ್ತೆ ಆದಿ ಜನಕ್ಕೆ ದತ್ತೆ ಈ ಸುಣ್ಣದ ಮುದ್ದೆನೆ ಒಂದು ದಿಯಾಳ ಎಂತಾನೆ ಗೊತ್ತು ಐತಿ ದಿನಕ್ಕೆ ಓ ಅಡ ಬಾಯಿ ಕುಲೆ ನನಿ ನನ್ನ ಪಂಡಿ ಪಾತ್ರೆದಲ್ಲಿ ಕಪ್ಪುದೆ ತುಂಬಿಡತ್ತೆ ಗೋಂಡು ಪುದೆ ನಮೆ ಉದಯವೆಲ್ಲ ತುಕ ಹೋಯ್ತಲ್ಲ ಅದು 7 ಜನಕ್ಕೆ ಬರುವ ಶಾನ್ಯ ಮೀದಿನ ಎಲ್ಲ ನಾನೆಲ್ಲ ಕೈಕಾರ ಮಾಡಿ ನೋಡ್ತೀನಿ ಜಾಗ್ರತೆ ಏನ್ ಜನ ಕೂಪುಗು ಮರ ಇಪ್ಪುನ ಅಟ್ಟಪ್ಪ ಒಯ್ತಾನು ಬರೋಟ ಮೆಲ್ಲ ನಡೆದಿಲ್ಲ ಓಡದಿಪ್ಪುನು ಅಡೆದಿಲ್ಲ ಪುಣ್ಯಾತ್ಮ ಈರು ಉಂಚಿನಲ್ಲಿ ಬುಂತಾರ ನೀರಿಗೆ ಓಡೋಯ್ತನ ಯಾವ ತರೆತ ಮಿತ್ತು ಬೋಡುಂದಾಂಡ ಒಂತೆ ದೇರ್ಪುಡು ದೇರ್ಪುಡು ಏನೇ ಮುಖ ಇರ್ಲಿ ಐನೂರು ಚಿಟ್ಟಿ ಪಟ್ಟಿ ಈ ಬಸ್ ಚಿಂತನ ಆಯ್ತಾ ತೆರಪಣ್ಣ ಈ ಪುದೆ ಬಾರಿ ಗೊಪ್ಪುದ ಏನು ಅನ್ಪ ಕೈ ಅಂಡ ಪುಪ್ಪಾಡ್ದ ಚೌಂತದಲ್ಲೇ ಕಾಡು ಏಯ್ ಏನಣ್ಣಿ ಅದು ಮಂಡೆ ತಗೊಂಡ ಈ ಪುದೆ ಪತ್ತರ ಅವತ್ತನ ನಿಕ್ಕದಾನ ಅಂಡು ಏನು ಉಂಟಾನಪ್ಪ ಪೂರ ನಿಜರ್ತೆ ಎನ್ನ ಕೇಂದ್ರ ಸ್ಥಾನನೇ ಪೊಡಿ ಮೈಸೂರಾಗಿದೆ ಅಣ್ಣ ಎಂಗಿನ ಅಂದೆ ಸೈಪಲ್ಲಿತ್ತ ಯಾನಂತ ತಾಂಗೊಂಡೈಟು ಓರಿದ್ರಿಯ ತಾಂಗಣ್ಣ ಏನನ್ನು ಕೆಟ್ಟಿದ್ರು ಆಯ್ತಾ ಎನ್ನ ಪುನಂಜಿ ಬೂರಾಗಿನ ಮುಳು ದಿನ ಏತುಂಡು ಗೊತ್ತಾಂಡೆ ಅನ್ನ ಇತ್ತದ್ದು ನೋಡ್ದು ಎಂಕು ಮುಳು ಉಂಟ ಏನದು ಆ ಬೇಲೆಲ್ಲ ಒಂದು ಏನು ಇದು ಬರೀತುಂಟು ಈ ಪೋ ಯಾರು ತುಂಬೊಂದು ಹೋಗ್ಬೆ ಮಡ್ಡ ಬೋಯನ್ನು ಬೆಲ್ಲ ಹಾವಿಯ ಪೆಟ್ಟು ಬರ್ತದ ಅಣ್ಣ ನಂಬಟ್ಟೆ ಆಯ್ ಪೋಪೆ ನೀರುಂತೆ ಬೆರ್ತದ ತರೆತ ಮಿತ್ತೆ ದೀಪರೇ ಸರಿ ಮಗ ಆ ಪುದೇನ ಎಂಕ್ ಮೆದಕಾರ ಅಪ್ಪಜಿ ಮಗ ಇತ್ತ ತರಕ್ ವತ್ತುನ ಕುಲಿಯರ್ ನಿಕ್ ಈರು ಯೋಚನೆ ಮಲ್ಪೊರ್ಚಿ ಕಣ್ಣನೇರದ ಪೊರ್ಚಿ ಯಾನು ಉಲ್ಲತೆ ಮಂಜುನಾಥನ ಧ್ಯಾನಿಸಿ ತನಯನು ಮಂಜುನಾಥ ಸ್ವಾಮಿ ಹೀರೇ ಎನ್ನ ಶರೀರಡು ತಾಕತ್ತನ್ನು ಕೊರಡು ಮಂಜುನಾಥನ ಧ್ಯಾನಿಸಿ ಮಾತೆಗೆ ಮಣಿಯುದ ಹೊರೆಯದ ಹೊರೆಯದ ಶಿರದ ಮೇಲಿರಿದೋದ ಹೊರೆಯದ ನೆತ್ತಿಗಿರದ ಮೇಲಿರಿದುತ್ತ ಕಾಣುತ್ತ ಮಾತೆಯು ಕಂದನನು ಕಾಣುತ್ತ ಮಾತೆಯು ಕಂಬನಿಯ ತುಂಬುತ್ತ ಕಂಬನಿಯ ತುಂಬುತ್ತ ಮಂದಮಥಿನ ಮಂದಮಥಿನ ನಿನ್ನ ಕದಿರೆಗೆ ಕಳುಹವೆಂದು ಮಗನೇ
ಮಂದಿ ಏಳುವರು ಹೊರುವ ಹೊರೆಯನು ಅದೆಂದು ಹೊಲವೆಯೋ ಕಂದ ಎನ್ನುತ್ತ ಕುಂದಿತೆನ್ನಯ ಮನದ ಸ್ಥೈರ್ಯವು ಕುಂದಿದೆನ್ನಯ ಮನದ ಸ್ಥೈರ್ಯವು ಎನ್ನುತ್ತ ಕಂಬನಿ ದುಂಬಿ ಮರುಗುವ ಮಾತೆಯ ಕಂಡು ತನಿಯನು ಮರುಗುವ ಮಾತೆಯ ಕಂಡು ತನಿಯನು ಏಳು ಜನ ತುಂಬನ ಪುದೇನೆ ಈ ತರಕು ದಿರ್ತು ದಿನಗ ಎನ್ನ ಕರ್ಲನೇ ಒಯ್ತಲೆ ಕಾಣ ಮಗ ಪಾಪ ಏನಡ್ದಾತ್ರ ನಿಕ್ ಏತು ಬಂಗಾಣ ಬಾಲೆ ಏತು ಬಂಗಾಣ ಆಂಡಲ ಮಂಜುನಾಥ ದೇವರನ್ನ ದಯಟ್ಟು ದಿರ್ತದ ತರಕ್ ದಿಯ ಇಂಗ ಪೋಡಿಗೆ ಬಂದುಂಡು ಮಗ ಈ ಬೆದರಾಡ್ದು ಕದಿರಿಗೆ ಏತು ದೂರ ಉಂಡು ಏಳು ಜನ ತುಂಬನ ಪುದೆನು ಆ ದೇವರನ ಸನ್ನಿಧಾನಗೂ ಈ ಎಂಚ ಎತ್ತವನ ಮಗ ಎಂಚ ಕೊನಪ್ಪನ ಸಾಧಿಡಲಿಕ್ಕೆ ದಾದ ಮಾತಾಪುಡ ಎಂಗ ಪೋಡಿಗೆ ಹಾಪುಡು ಮಗ ಎಂಗ ಪೋಡಿಗೆ ಹಾಪುಡು ಮಂಜುನಾಥನ ದಯೆಯೋ ಎನಗಿರಲು ನಡೆಸುವೆನು ಮಂಜುನಾಥನ ದಯೆಯೋ ನನಗಿರಲು ನಡೆಸುವೆನು ಕಂಬನಿಯ ತಾಳದಿರು ಮಗ ಕಂಬನಿಯ ತಾಳದಿರು ಜನನಿ ಅಮ್ಮ ಚಂದದಿಂದಲಿ ಹರದಿಗಳು ಹೆಣ್ಣ ಪ್ರೀತಿಯಲಿ ಚಂದದಿಂದಲಿ ಹರದಿಗಳು ಹೆಣ್ಣ ಪ್ರೀತಿಯಲಿ ಮಂದಿ ಏಳುವರ ಕಾರ್ಯ ನಡೆಸಿ ಮಂದಿ ಏಳುವರ ಕಾರ್ಯ ನಡೆಸಿ ನಾ ಬರುವೆ ಅಮ್ಮ ಮಂಜುನಾಥನ ದಯೆಯು ಎನಗಿರಲು ನಡೆಸುವೆನು ಅಮ್ಮ ಎರಡನೇ ಪೆದ್ದಿನ ಪುಣ್ಯಾತ್ಮದಿ ಇರತ್ತೆ ಅಂಚಿನ ಅಂಕಿನಾರ ಈರು ತುಳಿಗೆ ಏಳು ಜನ ತುಮ್ಮನಚಿನ ಪುದೆನು ದೇವಸ್ಥದ ತರಕ ದೀನಾಗ ಬೇನೆ ಪನಪನ ಈರ್ನ ಉಡಲಗ ತಾಗದು ಪೋಂಡು ಅಂದ ಮಗ ಕನನೀರ ಜಪಣ ಒಂದಲ್ಲರೆ ಅಪಣ್ಣ ಎನ್ನ ಮಿತಿ ಏತು ಪ್ರೀತಿ ದೀತರ ಪನಪುಣ್ಯಕ್ಕೆ ಒಂದೇ ಸಾಕ್ಷಿಯಾದ ಉಂಡು ಅಪ್ಪೆರೆ ಏಳು ಜನ ತುಮ್ಮನಚಿನ ಪುದೆ ಬಾಲೆಗ ದಿನ್ನಾದು ಪೋ ಪನಪಚಿನ ಬೇನೆ ಉಂಡು ಬೇಜಾರು ಉಂಡು ಯೋಚನೆ ಮಲ್ಪೊರ್ಚಿ ಮಂಜುನಾಥ ಸ್ವಾಮಿನ ಮನಸಾರೆ ಸುಗಿತ್ತೊಂಡೆ ಈ ಏಳು ಜನ ತುಂಬುನಂಚಿನ ಪುದೆ ಪೂತಲೆಕ ಹಗುರಾದು ಎನ್ನ ತಲೆ ತಮಿತ್ತು ಕುಳ್ಳುಂಡು ಅಪಂಡ ದೇವೆರ್ನ ದಯ ಪನಪುಣವು ಎನ್ನ ಮಿತ್ತು ಉಂಡು ಪನಪುಣಕ್ಕೆ ಒಂದೇ ಸಾಕ್ಷಿಯತೆ ಸತ್ಯ ಮಗ ಮುಕ್ಕೊಂಜಿ ಪಾತೆರ ಪಂಡರ್ ಈ ಬೆದ್ರಡ್ದು ಕದ್ರಿ ಮುಟ್ಟ ಬೋಡು ಮಗ ಈತು ದುನ್ನದ ಪುದೆನ ತುಂಬಂದು ನಿನ್ನ ಪಾಲಗ ಬಂಗಾವು ಸತ್ಯ ಅಪ್ಪೆ ಓ ತಾದಿ ದೂರಾದಿಪ್ಪು ದೇವರನ ದಯೆತ್ತು ನಂಡ ದೂರದ ತಾದಿ ಮುಟ್ಟಾದು ತೋಜರ ಬಲ್ಲಿ ದಾಯಗ್ ಸತ್ಯ ಪರ್ಪಿನ ಮಲ್ಲ ಕಷ್ಟ ದೂರಾದ ಸುಖತ ತಾದಿನ ತೋಜವರ ಬಲ್ಲಿ ದಾಯಗ್ ದೇವರನ ಸಂಕಲ್ಪನ ಮೀರ್ಯರ ಎರೆಡ್ದಲ ಸಾಧ್ಯ ಪೂಜಿಗೆ ಈರ್ನ ಮರ್ಯಾದೆ ಒರಿಯೋಡು ದೇವರಿಗೆ ಸಂದೋಡ ಎನಿಚಿನ ಪುದೆ ಸಂದೋಡು ಯೋಚನೆ ಮಲ್ಪೊಡ್ಚಿ ದೇವರ ದಯ ಎನ್ನ ಮಿತ್ತ ಉಂಡು ಈರ್ನ ಆಶೀರ್ವಾದ ಒಂಜಿತ್ತುಂಡ ದೂರದ ತಾದಿಗ ಆ ದೇವಸ್ಥಾನಕ್ಕೆ ಹೋದು ಪುದೆನ ಸಂದಾಯ ಮಲ್ತದ ಬೊಕ್ಕರ ಈರ್ನ ಕಾರ ಮುದೆಲಗ ಬರ್ಪೆ ಕಣನೀರು ಬಾಳೋಡ್ಚಿ ಎಂಕ ಆಶೀರ್ವಾದ ಮಲ್ಪಲೆಪ್ಪೆ ಆಶೀರ್ವಾದ ಮಲ್ಪಲೆ ಮಂಜುನಾಥ ದೇವರೇ ಎನ್ನ ಬಾಲ ತನಿಯನು ಇಂಡಿ ಈರ್ನ ಮಟ್ಟಲಿಗೆ ಪಾಡೊಂದುಲ್ಲೆ ಈರ್ನ ಕಾರ ಮೊದಲಿಗೆ ಕಡಪಡೊಂದುಲ್ಲೆ ಎನ್ನ ಬಾಲದ ಮಿತ್ತ ಅನುಗ್ರಹ ಮಲ್ಪುಲೆ ಅನುಗ್ರಹ ಮಲ್ಪುಲೆ ಹೋದು ಬಲ ಹೋದು ಬರ್ಪೆ ಜಾನಕಿ ಕರೆಯಲು ಆನೆಗೆ ಬಂದಿದೆ ಅಮ್ಮ ಮಗನೇ
ಕಮ್ಮನಿಯ ತಾಳುತ್ತಿರು ಅಮ್ಮ ಸರಿಗಳು ಹೊರೆಯ ಹೊರದ ಹರಿರಿಗೆ ಹೊರದ ಮಂಜುನಾಥನ ಜಾನೆ ಮೊದಲೇ ಇದ್ದಲ ಗುರಿಗಾರನ ಬೀರು ಮತ್ತೆ ಕದಿರಯ್ಯ ಪುನಗೋಳಿರುತ್ತಿರಿ ಗುರಿಗಾರನ ಬೀರು ಮತ್ತೆ ಕದಿರಯ್ಯ ಪುನಗೊಳಿರುತ್ತಿರಿ ಸೊತ್ತು ದೈದಿಯ ದನಿಯ ನಾನು ಕಾಣುತ್ತಾಳ ಭದ್ರದ ಮಂಜುನಾಥ ದೇವರನ ಉತ್ಸವಿನಿ ಜಾತ್ರೆ ಸಾರ್ವಜನಿಕ ಅನ್ನ ಸಂತರ್ಪಣೆ ಮತ್ತ ಉಂಡು ಐಕ್ ಮತ್ತ ಬುಲೆ ಕಾಣಿಕೆ ಮತ್ತ ಬರೊಂದುಂಡು ಈ ತರದ ಕುಂಬುಡ ಬಾರಿ ಬರ್ತದೆ ಪೂಜೆಲ್ಲ ಬರ್ತದೆ ಹೋಗಂಜಿ ನಾವು ಅಂಡ ಅದು ಜಾಗ ಬರಿದಾದುಂಡತ್ತ ಹೌದಾಯ ಅಂಡತ್ತೆ ಏರ್ ಬರೀರು ಏರ್ ನಾವು ಹೊರೆಯ ಹುಡುಗವ ದನಿಯ ಬರುತ್ತಿರೆ ಆರವ ಪಾಲನೆ ಸಾರುವ ಎಲ್ಲಯ್ಯ ಆರವ ಪಾಲನೆ ಸಾರುವ ಎಲ್ಲಯ್ಯ ಬೀಳುವ ಕಿರುನಗೆಯ ಭೋಜನ ಬೇಡ ಈ ಜಾತಿಯ ದಾಮುದಾರಿಯ ಬಿಡಿನಿರಗಿ ಜಾಗ ಬರಿದಾದುಂಡು ಹೌದಾಯ ಬತ್ತಂದು ಯೋಚನೆ ಮಲ್ಪನಾಗ ತಿಂಬೇರಿ ಬರೊಂದುಲ್ಲೆತ್ತ ಅಯ್ಯ ಒಂದ ಸಾದಿ ಬಿಡುಪರಿ ಅಂತೂ ದೇವಸ್ಥಾನದ ಉಲೈ ಎಂಕ್ ಬೋಡು ಈ ಪುದಿನ ಸಂದಾಯ ಮಲ್ಪೋಡು ದಾಯಿಗ ಅಡ್ಡ ಉಂಟುದರ ಬಲ್ಲಿ ಅತ್ತಿ ನಿಂಜಿನ ಮರೆಂದು ಈತು ಮಲ್ಲ ಪುದೆನು ತುಂಬಂದಿ ఆయన మోనడు తెలికే బచ్చేలేంచి ఇవి ఏ రాదిపు ಬೇಡ ಏರೆ ಆದಿಪು ಅಂಡ ಮಾತೆರೆಗ್ಲ ದೇವಸ್ಥಾನದ ಪೋರ ಆಪುಜಮ್ಮ ಐಕೊಂಜಿ ಕ್ರಮ ಅಂದುಂಡು ಅಕ್ಕಲೇ ಪೋಡ್ದುಂಡು ಓ ಅಲ್ಪದಿಲ್ಲ ಈಗ ಪೋರ ಆಪುಜಿ ಅಂಡ ಪೋಡ್ದಂಡ ನಿನ್ನ ಜಾತಿಯು ಅಯ್ಯ ಜಾತಿಯನು ನಾನರಿಯ ಕೇಳಯ್ಯ ಜಾತಿಯನು ನಾನರಿಯ ಕೇಳಯ್ಯ ಜಗದೊಳಗೆ ಎಲ್ಲಿಗೆ ಜಾತಿ ಎಂಬುದು ಬೇಳೆ ನೀವಯ್ಯ ಜಗದೊಳಗೆ ಏತಗೆ ಜಾತಿ ಎಂಬುದು ಬೇಳೆ ನೀವಯ್ಯ ನೀತಿಯಿಂದಲೇ ನಡೆಯ ಹರದ ನೀತಿಯಿಂದಲೇ ನಡೆಯ ಹರದ ನೀತಿಯಿಂದಲೇ ಹರದಿ ಕಾಯುವ ನೀತಿಯಿಂದಲೇ ಹರದಿ ಕಾಯುವ ಜಾತಿಯನ್ನು ನಾನರಿಯ ಕೇಳಯ್ಯ ಅಯ್ಯ ಅರ್ಥ ಮಂತೊಂಡೆ ಮಲ್ಲ ನರಮಾನೀರು ಗುತ್ತು ಬರಿಕೆದಾರ ಪನ್ಪೇಟ ಅನುಮಾನನೇ ಅಯ್ಯ ಏತು ಜನ ಭಕ್ತರು ಈ ದೇವಸ್ಥಾನದಂಚಿ ಪುದೆ ತುಂಬೊಂದು ಬರ್ಪೇರು ತುಲೆಗೆ ಮಾತೆಲ್ಲ ತರತಮಿತ್ತ ಜನ ಪುದೆನು ಸಂದಾಯ ಮಂತೊಂದುಲ್ಲೇರು ಪರಕ್ಕೆ ಬೂಟು ಬನ್ಪಣ ಜನ ಸಂತೋಷ ಡಕ್ಕಲು ಬಿಲ್ಲೇರು ಆಕಲ ಒಟ್ಟುಕು ಎಲ್ಲ ಬತ್ತನೆ ಬತ್ತಿನ ಪಕ್ಕ ಉಲೈ ಪೊಕ್ಕರ ಉಡುಪುಜರು ತಡೆತು ಉಂತವರು ಜಾತಿ ಒಂದು ಕೇನೊಂದುಲ್ಲರತೆ ಮುಖ್ಯ ಅಯ್ಯ ಮಾತೆರ್ಲ ಬರ್ಪೇರು ಮಾತಾ ಜಾತಿಯಾಗ್ಲಿ ಉಲೈ ಬರಾಬಿ ಜಾತಿ ಪನಪನ ಎಂಕ ಗೊತ್ತಿತ್ತಂಡ ಈರೆಗೆ ಪನಪನಿಯಾನ ಎಂಕೆ ತೆರೆದ ಜಿಂದಾಂಡ ಈರೆಗೆ ವಾ ಜಾತಿ ಯಾನ ಪನಪಲ್ಲೆಗೆ ಮನುಷ್ಯಗ ಜಾತಿ ಮುಖ್ಯ ಆದಿಪ್ಪುಜಿ ಬತ್ತಿ ಭಕ್ತರನ್ನ ಪ್ರೀತಿಗೆ ಪಾತೆರ ಪಂಡ ಗುಂಡದೊಲೈ ಉಲ್ಲೇರತೆ ಮಂಜುನಾಥ ಸ್ವಾಮಿ ಆರ್ನ ದಯ ಪನಪನ ಪ್ರತಿಯೊರಿಯನ ಮಿತ್ತಲೆ ಪುಣಿಗೆ ತುಲೆ 7 ಜನ ತುಂಬು ನಂಚಿನ ಪುದಿನ ದೇವರನ ಸನ್ನಿಧಿಗೆ ಸಂದಾಯ ಮಲ್ಪಡು ಅವಕಾಶನ ಮಲ್ತಗೊರ್ಲಯ್ಯ ಈ ಕದ್ರಿ ದೇವಸ್ಥಾನ ಎನ್ನ ಆಯುಷ್ಯನೇ ಖರಿ ಒಂದು ಗೊತ್ತೇನೆ
ಇಂಚಿನ ಪಾತೆರೆಯನ್ನು ಕೇಂದಿಜಿ ಅಂದ್ರೆ ಜಾತಿ ಬಡ್ಚಾತ ಪ್ರೀತಿನ ಪಾತೆರ ಪೌಡು ಆ ಮಂಜುನಾಥ ಸ್ವಾಮಿನ ದಯ ಪನಪು ನಾವು ಇರ್ನ ಮಿತ್ಲ ನಿನ್ನ ಮಂಜುನಾಥ ಸ್ವಾಮಿನೇ ಬಡ್ಚಿ ಯಾನು ದಿನಲ್ಲ ಕೈ ಮುಗಿಯುವೇನು ಓ. ಅಂಡ ಒಂದು ವಿಷಯ ದಾದಿ ನಿನ್ನ ಲೆಕ್ಕನ್ನೇ ಏ. ತೀರ್ಥ ಜಾತಿದೆ ಉಲೈ ಬೊಗ್ಗರ ಬಲ್ಲಿ ಮೂಜಿ ಮೂಜಿ ಪಾತೆರಗಳ ಇರ ಉಲೈ ಪಾರವಡ ಮಜಾರೆ ಮಂಜುನಾಥನ ಬಜ್ಜಾನಿರುದ ಯಾವೆರ್ನ ಪಾದಬುಂಡ ಬೇತ ಗತೀಚಿ ಎಂಕ್ ಮಂಜುನಾಥನ ಪದವ ಧ್ಯಾನಿರುದ ಮಂಜುನಾಥ ಸ್ವಾಮಿ ಹಿರೇ ತಾದಿ ತೋಜಾವಡು ಮಂಜುನಾಥನ ಭಜಗ ಮಹಿಮನು ಇವನೆನು ತಿಳಿಯು ಪದಗಳಿಗೆರಗಿ ಮನ್ನಿಸೆಮ್ಮನು ಬಾಲ ತಪ್ಪಗೈದೆವು ಮನ್ನಿಸೆಮ್ಮನು ಬಾಲ ತಪ್ಪಗೈದೆವು ನಿನಗೆ ಜಿಲ್ಲವಿ ಮಹಿಮನವುದು ಉನ್ನತ ಬೇಳುತ್ತಲಿಗೆ ಬೆಲೆ ತಾಳುತ್ತ ತನಿಯ ಚೆನ್ನಾಗಿ ಬುದ್ಧಿಯನ್ನು ಬೇಡ ಮನ್ನಿಸೆಮ್ಮನು ಈರು ಮಲ್ಲನ ರಮಾನಿ ಕೈ ಮುಗ್ಯರ ಬಲ್ಲಿ ಅಯ್ಯ ಹೇಗೆ ಗೊತ್ತುಂಡ ಓ ಪೇತದಾಲ ಅದೇ ಅಂಗನದ ಅಲ್ಪಡದ ತಕ್ಕಿನ ಚೆನ್ನಾಗಿ ಕುಡಿಮರ ತಲ್ಪ ಪೂರ್ಣ ಬಣ್ಣಗ ಆಶ್ಚರ್ಯ ಆಗ್ತದೆ ಪೇತದಾಲ ನೆಟ್ಟ ಅರ್ಥದಾದ ಪಲ್ಲೆಗೆ ದೇವರ ಸಂಕಲ್ಪ ನೀರ್ಯರ ಏನೆಂದು ಸಾಧ್ಯ ಉಂಟು ಪಲ್ಲೆಯ್ಯ ತಪ್ಪಾಣ ಓ ತಪ್ಪಾಡು ಹಾ ಕ್ಷಮೆಗೋಡು ಮನ್ನಿಪಡ ಇಲ್ಲ ಒಂಜಿ ಪಾತ್ರಕ್ಕೆ ನೋಡಿ ನಡಪುರದ ಕೊರ್ಪನ ಜಾತಿಗಿಂತ ನೀತಿ ಮೇಲೊಡೆಯೊಳಗೆ ನೀವು ಜಾತಿಗಿಂತ ನೀತಿ ಮೇಲೊಡೆಯೊಳಗೆ ನೀವು ಪ್ರೀತಿಯಿಂದ ಬಾಳಿರೆಯ ಜಗದೊಳಗೆ ನೀವು ಪ್ರೀತಿಯಿಂದ ಬಾಳಿರೆಯ ಮಾತಿನೊಳಗೆ ಪ್ರೀತಿ ಬೇಕು ಸೋದರರ ತೆರದಿ ಮಾತಿನೊಳಗೆ ಪ್ರೀತಿ ಬೇಕು ಸೋದರರ ತೆರದಿ ಜಾತಿ ಪಡೆದು ಜಗದಿ ಬಾಳಿ ಮೋದದಿಂದಲಿ ಜಾತಿ ಪಡೆದು ಜಗದಿ ಬಾಳಿ ಮೋದದಿಂದಲಿ ಜಾತಿಗಿಂತ ಪ್ರೀತಿ ಮೇಲು ಪ್ರೀತಿಯಿಂದ ಬಾಳಿರೆಯ ಯಾ ಮುಲ್ಪದ ಗುರಿಕಾರಿ ಅತೆ ತುಲೆ ಊಡು ಏತೋ ಜನಕ್ಲವಿಲ್ಲೇದು ತನ್ನ ಪಾಲಿಗೆ ಅನ್ಯಾಯ ಆನಂದಾಂಡ ನ್ಯಾಯಕ್ಕೇನೇರ ಬರ್ಪಣೆ ಏರೆಗು ಈರ್ನ ಕೈತಲ್ಲ ಬರ್ಪೇರಿ ಗುರಿಕಾರ ಮೇಲೆ ಜಾಗೆಡಕುಳಿ ನಚ್ಚನ ಈರು ಸತ್ಯ ಧರ್ಮಡು ನಡಪೋಡು ನ್ಯಾಯ ಸಮ್ಮತವಾದ ಬತ್ತಕ್ಕೆ ಅನ್ನಕ್ಲೆಗೆ ನ್ಯಾಯನ ಕೊರ್ಪಣಂಚಿನ ಜಾಗೆಡಿ ಪುನಾರಿ ಇರು ಇರೊಂಜಿ ಪಾಲ್ದ ನ್ಯಾಯ ದೇವತೆ ಈರೇ ಬತ್ತಿನಕ್ಲೆಗೆ ಅನ್ಯಾಯ ಮಲ್ತಾರನ್ನಾಂಡ ಅಧರ್ಮದ ತಾದಿನ ಪೋಯರನ್ನಾಂಡ ಜಾತಿ ಪಂಪಂಚಿನ ಶಬ್ದನ ಬಳಕೆ ಮಲ್ತಾರನ್ನಾಂಡ ಈ ಜನಕ್ಕಲು ಬದುಕಿರ ಸಾಧ್ಯ ಉಂಡೆ ಅತ್ತಾಕಲಿ ಈರಿಗೆ ಮರ್ಯಾದೆ ಕೊರಿಯರ ಸಾಧ್ಯ ಉಂಡೆ ಪಲ್ಲೆ ಅಪಂಡ ನಮ್ಮ ಮಾತಿರಲ ಎನ್ನೆಡು ಪಲ್ಲೆಗೆ ಈ ಪ್ರಪಂಚಡು ಪ್ರತಿಯೊರಿ ಪುಟ್ಟಗಳ ಜಾತಿ ಪನಪನ ಉಪ್ಪುಜಿಗೆ ಬೊಕ್ಕ ನರಮಾರಿ ಮಲ್ತೊಂದು ಪೋಪೆರಿಗೆ ಆ ಜಾತಿ ಈ ಜಾತಿ ಪಂದು ಅತೆ ತೀರ್ಥ ಜಾತಾಯ ಮುಟ್ಟ ಬರೀರ ಬಲಿ ಪಂಪಂಚಿನ ಸಸಾರನು ತೋಜಾವೇರಿ ಈರ ಯೋಚನೆ ಮಲ್ಪಲೆಗೆ ಪರ್ಪಿ ನೀರಿಗೆ ಜಾತಿ ಪೂಜಿ ದೇವರು ಕೊರ್ಪಂಚಿನ ಬೊಲ್ಪುಗು ಜಾತಿ ಪೂಜಿ ಮಲ್ಲಾಯಗೆ ಹೆಚ್ಚಿಗೆ ಪಾಪದಾಯಗೆ ಕಡಿಮೆ ಮಿತ ಜಾತಾಯಗೆ ಹೆಚ್ಚಿಗೆ ತೀರ್ಥ ಜಾತಾಯಗೆ ಕಡಿಮೆ ಪಂಪಂಚಿನ ಆ ತಾರತಮ್ಯನ ದೇವರೇ ತೋಜಾದ ಕೊರ್ಪುಜರಿಗೆ ಅಂಚಿನಲ್ಪ ಈರ್ನಂಚಿನ ಮಲ್ಲ ನರಮಾನಿ ನಿನ್ನ ಜಾತಿಯುವವಿಯ
ಪನ್ಪಿನ ಸಾಸಾರಡು ಪೇರು ಅಂಚಿನಕ್ಲಿಗೆ ಪಾಠ ದೇವರೇ ಕಲ್ಪವೀರ ಪನ್ಪಣಕ್ಕೆ ಯಾನು ತುಂಬಿನಂಚಿನ ಪೊದೆ ದಕ್ಕಿನವು ಆ ಕೊಡಿಮರ ತಕೈತಲು ಬೋರ್ಡು ಪಂಡ ದೇವರಿಗೆ ಜಾತಿ ಇಜ್ಜಿ ಪನ್ಪಣೆ ಅಂತ ಹೋಜಾದು ಕೊರಿಯದು ಅಪ್ಪಣ್ಣ ಈರ್ನಂಚಿನ ಮಲ್ಲನ ಅರಮಾನಿ ಮಲ್ಪೊಡುದಾದ ದೇವಸ್ಥಾನಕ್ಕೆ ಬರ್ಪನಂಚಿನ ಜನಕ್ಲೇಡ ಪ್ರೀತಿಡು ಪಾತಿರ ಪೌಡು ಅಂಚ ಮಲ್ತರಂದ ದೇವರ ದಯ ಪರಪಣವು ಈರ್ನ ಮಿತ್ತ ಬತ್ತಿ ಜನಕಲ ಮಿತ್ತ ಇಪ್ಪುಂಡು ಅಕಲ್ ಮಾತೆಲ್ಲ ಇರ ಗೌರವ ಕೊರ್ಪೇರಿ ಹೆಚ್ಚಿಗೆ ದಾಯಗೆ ಈ ಪ್ರಪಂಚೋಡಿತರ ಜನ ಪ್ರತಿಯೊವರಿಲ್ಲ ಮೆಗ್ಗಿ ಪಲಯೇ ಪಲಿ ತಂಗಡಿ ಪಂಪಜನ ಭಾವನೆ ತುವೊಂದು ಬತ್ತಂದಂಡ ವೈಮನಸ್ಸು ಪರಪಣವು ಪುಟ್ಟುಜಿ ಜಾತಿ ಪರಪಣ ಮನಸ್ಸು ಪುಟ್ಟುಜಿ ಅಪಂಡ ಈರ್ಲಂಚಿನ ಮಲ್ಲ ನರಮಣಿ ದಾನೆ ಮಲ್ಪಡು ಜಾತಿ ಪಂಪಂಚನ ವಿಷತ್ತ ಬೀಜನ ದಕ್ಕೋಡು ಜಾತಿ ಪಂಪಂಚನ ಭೂತ ದೂರಾವಡು ಮಾತಿರ್ಲ ಮೆಗ್ಗಿ ಪಲಯೇ ನಮ್ಮ ಒಂದೇ ಸಂಸಾರ ಪಂಪನ ರೀತಿಡು ಪ್ರೀತಿಡು ಬದುಕಿನಂದಂಡ ದೇವರದಯ ಖಂಡಿತವಾದ ಇಪ್ಪುಡು ಇನಿಕ್ ಜಾತಿನ ಬುಡೊಡಯ್ಯ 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 ಕೈಗೋರು ಮಗ ದಾಯಗಯ್ಯ ಕೈ ಹತ್ತು ಮಗ ಓ ಇನ್ನ ಕಾರ್ ಅಂತ ಎನ್ನೊಂದು ಕೈ ಅಯ್ಯೋ ಹಿರಿಯಾರಿ ಕಾರ್ಗ ಮುರಿಯರವಲ್ಲಿ ಕೊಟ್ಟ ಓ ಅಹಂಕಾರ ಇತ್ತು ಮಂಜುನಾಥ ಸ್ವಾಮಿ ಅಲ್ಪ ಗುರುಕಾರಮೆ ಅತ್ತೆ ಅಹಂಕಾರ ಹ್ಮ್ ಅಹಂಕಾರಗೂ ದೇವರ ಬಗ್ಗುಜೇರು ಹ್ಮ್ ಭಕ್ತಿಗೆ ದೇವರ ಬಗ್ಗುವರ ಮನಪನೇನು ಈ ತೊಚ್ಪಾದ ಕೊರಿಯ ಈ ಪರಶುರಾಮ ಶ್ರೇಷ್ಠಡು ಯಾನ ತೆರಿನ ಮಟ್ಟ ಕೆಲವು ದೇವಸ್ಥಾನ ಉಂಟು ಓ ಮಾ ಅಂತ ದೇವರೆಲ್ಲ ತಿಕ್ಕದು ನಾನು ನಿನ್ನೆ ಜಾತಿ ದಖಲಿ ಅತ್ತೆ ಅಂಡ್ ఆయన ಗುಂಡಡು ಕುಲ್ಲಾದು ಎಂಕಲು ಪೂಜೆ ಮಲ್ತದು ಯಾನ ಗುರು ಕರ್ಮೆ ಅಂದು ಎಂಕಲು ಉದರ ಪಡೆ ಒಂದಿತ್ತ ಇದ್ಯಪ್ಪ ಅಹಂಕಾರಗೂ ದೇವರು ಒಲಿಪಿದೇರಿ ಭಕ್ತಿಗೆ ಒಲಿಪೇರು ಬನ್ಪನೇನು ಎನ್ನಗೇನೋ ಗೊತ್ತ ಕೊಣತ್ತು ಕೊರಿಯತ್ತ ಐಕ್ಯನು ಶರಣಾತ್ಮೆ ಜಾತಿ ಮುಖ್ಯ ಪ್ರತಿಯೊರಿಯಾಗಲ ನೀತಿ ಮುಖ್ಯ ಪ್ರೀತಿ ರಿಪೋಡು ಮಾತಿರ್ಲ ಸಾಮರಸ್ಯ ಇತ್ತಂದ ಪ್ರಪಂಚ ಬದುಕಲು ಸಾಧ್ಯ ಉಂಟು ಅಲ್ಲಯ್ಯ ಆ ಜಾತಿ ಈ ಜಾತಿ ಎನ್ನ ಬೇಡ ದೇವನ ಒಲಿದ ಆತನೇ ಜಾತ ಏರಿಗೆ ದೇವರ ಒಲಿಪೇರ ಅಖಿಲೇ ಜಾತಿ ಇರುತ್ತ ಎಂಕಲ್ ಮತ್ತ ಅಹಂಕಾರ ಅಂತ ಬಂಗಾರ ಬಡಂದ ಬದ್ದಾಯ ಬಡಂದ ಒಂದು ಏಪ ಎಲ್ಲ ಫೋನ್ ಕೊಡಪ್ಪ ಎಂಕಲ್ ಶಾಶ್ವತ ಅಪ್ಪಗಂಡ ಎಲ್ಲ ಕೊಡಪ್ಪು ನಾವು ಸತ್ಯ ಧರ್ಮ ನಮ್ಮ ಮಲ್ತನ ಎಡ್ಡೆ ಹಾಲು ಒಂದು ಮುಂಡ ಬೇತದಾಲತ್ ಇದಕ್ಕೆ ಸರಣ ಅಪ್ಪ ಸಾರ ಅಯ್ಯ ಆ ಪಂಡ ಒಂಜಿ ಬೇಲೆ ಮಲ್ಪೋಡು ಏನನ್ನು ದೇವಸ್ಥಾನದ ಉಲೈ ಬರ ಅವಕಾಶ ಮಲ್ತು ಕೋರುಡು ಯಾನ ಮಲ್ತು ಕೋರ್ಪೆ ತುಂಬಿ ಮಂಜುನಾಥ ಸ್ವಾಮಿನ ದರ್ಶನ ಪಾಡೆ ಪ್ರಸಾದ ಪಡೆಯ ನಡೆಗೆ ಮನಸ್ಸುಲ ಹಗುರಾದ ಪೋಂಡಿಯೇ ಆವಡೆ ಅಂಚನೆ ಒಂತೆ ಫಿದೈ ಬತ್ತನೆ ಯಾನ್ ಫಿದೈ ದುಂಬು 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 ಬತ್ತನಾಗ ಮುಳುಕ್ಯರ ಬಲ್ಯ ಒಂಜಾರ ಅಡ್ಡ ಏತು ಗುಡಿ ಮಾಡಲು ತೋಜೊಂದಿಲ್ಲ ಒಂದು ಓ ದಾನೆಂದೆ ಕುಂತಿನಲ್ಲಿ ಪಡೆದ ಯೋಚನೆ ಮಲ್ತ್ರಿಗೆ ಈಶ್ವರ ದೇವರನ ಗಣಕುಳು ಧರ್ಮನ ಒರಿಪೆರಬಡಾದ ಈ ಭೂಮಿಗೆ ಜತ್ತೆ ಬತ್ತೇರಿ ಮೂಲು ನೆಲೆಯಪ್ಪನ ಮುಖೇನವಾದೆ ಮೂಳಿತನ ಜನಕನ ರಕ್ಷಣೆ ಮಲ್ತೇರಿ ಇಂಚ ತೆರಿಯೊನ್ನೆ ಯಾನೆ ತುಂಬತ್ತಾದ ದೈವಲೆಗೆ ಮುಲ್ಪರ್ದೆ ತರೆದ ಗಾಯ ಕೈ ಮುಗಿ
ಮನಸ್ಸಿಗೆ ಸಮಾಧಾನ ಒಂದು ಓಹೋ. ಆಂಡ ದಾನೆ. ಬೊಕ್ಕೊಂಜಿ ಸಮಸ್ಯೆ ಎದುರಾಪನತಿ ಈತ ಮೇಲೆ ಮಲ್ತಂಚನೆ ಇಂಕ ಬಡವು ಬರ್ಪಣ ಹೆಚ್ಚಿಗೆ ಒಂದುಂಟು ಅಂದ ಬಡವು ತಿನಿಯರ ದಾದಂಡಲ ಬೋಡು ದಾದ ಉಂಡೊಂದು ದಾನೆ ಕೈ ಮುಗಿದ ಮಿತ್ ಲಕ್ಕದ ತೂಪೆ ಮರತ ಕೊಡಿ ತೋಜಿದಿ ಹಾ ತುಲಿಗೆ ಓ ಮರ ಒಂದು ನಾರಂಗ ಎತ್ತಿ ನಾರಂಗ ಇದ ಪರಂದು ಆ ಮರಟ್ಟು ತೋಜುಂಡು ಪರಂದನು ಕೊಯ್ದು ತಿನ್ನೋಡು ಬಂದ್ರೆ ಆಶೆ ಉಡಲಡಿ ಹೆಚ್ಚಿಗೆ ಒಂದು ಮರ ಪಿರವದ ಪಡಿಟುಂಡು ಗುಡಿ ಎದುರದ ಪಡಿಟಿಪ್ಪುನಿ ಅಪ್ಪನ ಪಿರವಡ ಪಾಪನ ತಾಳ್ಮೆ ಎಂಕಿಜ್ ನೇ ಉಲ್ಪನೆ ಗುಡಿತ ಮಿತ್ತ ಬೋಯೆ ಅಲೆ ಮಾಡಗ ಕಾರದಿಯೆ ಆಂಡಲ ಪರಂದು ಕೊಯ್ಯರ ತಿಕ್ಕುಜಿ ಮುಗುಳಿ ತೋಜುನ್ನತೆ ಮುಗುಳಿಗೆ ಒಂಜಿ ಕಾರು ಆ ಮರತ ಒಂಜಿ ಗೆಲ್ಲು ಕಾರದಿದೆ ನಾರಂಗ ಇದ ಪರಂದನ ಕೊಯ್ದ ಶಕ್ತಿಯಿಂದ
ಮಹೇಶ್ವರದೇವ ಅನುಗ್ರಹ ಬತ್ತುಂಡ ಭೂಮಿ ಜತ್ತುಂಡ ಅಲ್ಪಾರ್ಧಿ ಮೂಡಾಯಿ ಘಟ್ಟ ಅಲ್ಪ ಸೇರುಂಡ ಘಟ್ಟದ ಕೆಳಗೆ ನಮ್ಮ ಕಲೆದಾಣೆ ನಮ್ಮ ಕಾರ್ಯಕದಾಣೆ ನಮ್ಮ ನೆಲದಾಣೆ ಐನ್ ತೊಯ್ಪ ಕೊರಿಯ ಅಲ್ಪ ಜತ್ತ ಬತ್ತ ಮೂಡ ಪಡ್ಡಾಯ ಕಡಲು ತುಳುನಾಡು ಅಲ್ಪ ಸೇರುಂಡ ಅಲ್ಪದ ಕೆಳಗೆ ನಮ್ಮ ಕೆಳಗೆ ಹಿಂಬು ಕರ್ಪಣ ದೈವಾದು ನಮ್ಮ ನೆಲೆ ಊರಿಯ 5 ದಿಂಚ ಬತ್ತ ಹೋಜಾಗೆ ಧರ್ಮಸ್ಥಾಪನೆ ಮದನ್ ಬತ್ತೆ ಓಲ ಧರ್ಮಣ್ಣ ಧರ್ಮಸ್ಥಾಪನೆ ಮದನ್ ಬತ್ತೆ ನನ್ನಮ್ಮ ನಡತಿ ಬತ್ತೆ ಸಾಚಿನ ಸಮಾತುಲಕ್ಕೆ ಓಲ ಅಧರ್ಮ ಉಂಡ ಧರ್ಮಸ್ಥಾಪನೆ ನಾವೊಂದುಂಡು ಎನ್ನ ವಿಚಾರ ಇಂಚಾಂಡು ನಾಂಡ ಇನ್ನ ವಿಚಾರ ಮಾಡಿದ ಬರಾದವನು ತಿಳಿಯುತ್ತ ಮಾಡಿದ ಬರಾದವನು ತಿಳಿಯುತ್ತ ಮೂಢನರನು ಕೈದ ಕೃತ್ಯಗೆ ಮೂಢತನದು ಗೈದ ಕೃತ್ಯಗೆ ಕರವ ಜೋಡಿಸುತ್ತ ಕರವ ಜೋಡಿಸುತ್ತ ಅರಿಯದಾನಿಂದ ಜ್ಞಾನಿಯಾದೆನು ಅರಿಯದಾನಿಂದ ಜ್ಞಾನಿಯಾದೆನು ಮರೆತು ಮನ್ನಿಪುದೆನ್ನ ಕೃತ್ಯವ ಮರೆತು ಮನ್ನಿಪುದೆನ್ನ ಕೃತ್ಯವ ಹರನ ಇಚ್ಛೆಯ ನರಿದೆನ ಹರನ ಇಚ್ಛೆಯ ನರಿಯನ ಮತಿ ಮರೆವೆಯಾಯ್ತು ಮತಿ ಮರೆವೆಯಾಯ್ತು ಮರೆತು ಮೊನ್ನೆ ತೊಡೆಲ್ಲ ಈ ಭೂಮಿಯ ಧರ್ಮ ಸಂಸ್ಥಾಪನೆಗೆ ಬತ್ತನ ಧರ್ಮದ ಇವಲು ನಿಕ್ಲಾದವುಲ್ಲರಿ ಕಲೆ ಕಾರ್ಣಿಕ
ತಿಂಜಿನ ದೈವಲು ನಿಖಲ್ ಅಂಚಂದ್ ನಿಖಲ್ ಇತ್ತನಂಚಿನ ಆ ತಾಣದ ಆ ಗುಡಿ ಮಾಡದ ಮಿತ್ತು ಪೋಯಿನೇ ಯಾನ್ ತಪ್ಪು ಮಲ್ತ್ರಿಯೇ ಮೂಡ ತನಡ ಯಾನು ಮಲ್ತಿನ ಬೇಲೆಂದು ಯಾನ್ ಅರ್ಥ ಮಲ್ತೊಂಡೆ ಅಪಂಡ ನಿಖಲ್ನ ಮಹಿಮೆದಾದೊಂದು ತೆರೆದಿಲ್ಲ ಯಾನು ತೆರಿಯಂದಲಕ ತಪ್ಪು ದಾಯ ಮಲ್ತೇನ ಅವು ಎಂಕ ತೆರಿಯಂದು ಒಂಜಂತೂ ಅರ್ಥ ಮಲ್ತೊಂಡೆ ಈಶ್ವರ ದೇವರನ ಸಂಕಲ್ಪನೆ ಇಂಚೆನೇ ಇಂದಿತ್ತಂಡ ನಿಖಿಲೆರ್ದ ಎರಡ್ದ ತಪ್ಪವರ ಸಾಧ್ಯ ಇಜ್ಜಿ ಯಾನು ಮಾಡದ ಮಿತ್ತು ಕೋಡು ಮುಗುಲಿಗೆ ಕಾರದಿಯೋಡು ನಿಖಿಲೆಗೆ ಪಿಸಿರು ಬರೋಡು ಐದ ಮುಖ ಎನ್ನೆದುರು ತಿಕ್ಕೋಡು ಇಂಚನ್ನ ಮಲ್ತಿರ್ನಂಡ ತಪ್ಪವರ ಯಾಣಿಯರ ಪಲ್ಲೆಗೆ ಅಂಚಂದ ತೆರಿದ ತೆರಿಯಂದೆನ ಯಾನ ಮಲ್ತೀನಿ ತಪ್ಪು ತಪ್ಪೆ ದೈವಲೇ ಯಾನ ಮಲ್ತಂಜನ ಸರ್ವ ಅಪರಾಧಲ್ಲ ಮನ್ನಿಪ್ಪೋಡೊಂದು ಕೈ ಮುಕ್ಕಿದ ನಟ್ಟು ಮುಗುಲಿಗೆ ಕಾರದಿಯ ಐತ ಪರಿಣಾಮವಾದ ಇಂದ ಧರ್ಮದ ಕೊರಂದುಲ ಶಿಕ್ಷಣೆ ಮಾತನು ನನ್ನ ದುಮ್ಮುಡ್ದಿ ಈ ಕಾಯಡು ಪರವಲ್ಲಿ ನನ್ನ ದುಂಬು ನಮ್ಮ ಚಾನಲ್ನಲ್ಲಿ ಬರುವ ವಿಡಿಯೋಸ್ ನಿಮಗೆ ಇಷ್ಟ ಆಗಿದ್ರೆ ಲೈಕ್ ಮಾಡಿ, ಶೇರ್ ಮಾಡಿ, ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮನ್ನು ಬೆಂಬಲಿಸಿ. ಯಕ್ಷಗಾನ ಗೆಲ್ಗೆ.